ನಾಗರಾಜಣ್ಣ ಹಾಯ್. ಎಂಚಲ್ಲರ್ ಲೈಕ್ ಕೊರಿಯರ ಥ್ಯಾಂಕ್ ಯು. ಇದ್ದೀರಾ ನಾಗರಾಜಣ್ಣ? ಎಂಚಲ್ಲರ್ ಸೌಮ್ಯ ವರ್ಕಾಂಡಿ ಉಲ್ಲೆ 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 ಪಲ್ಲೆ ಚಾಂಡಿ ಚಾಂಡ ನಿಕಲ್ನ ಸೌಮ್ಯನ ಚಾಂಡಿ ಕೇನುಜ ಕೇರಳ ಮಣಿ ಪೂಜಾರ್ ಉಲ್ಲಾರತ ಉಲ್ಲೆ ಬಂದಲ್ಲ ಥ್ಯಾಂಕ್ ಯು. ಆರ್ ಡಿ ಅಣ್ಣ ಹಾಯ್ ಹಾಯ್. ಎಂಚಲ್ಲರ್ ಲೈಕ್ ಡನ್ ಥ್ಯಾಂಕ್ ಯು. ಹುಷಾರಿಜ್ಜಕ್ಕ ದಾದಾಂಡು ಸೌಮ್ಯರಿಗೆ ಜ್ವರನ ಸೌಮ್ಯ ಎಂಚೊಲ್ಲರ್ಗೆ ಏನೊಂದುಲ್ಲೇರು ಮನು ಹಾಯ್. ಹೇಗಿದ್ದೀರ ಮನು? ಭಾರಿ ಅಪರೂಪ ನೀವು. ಗೊತ್ತು ಜ್ವರನ ಹೇಮಂತ್ ಹಾಯ್ ಹಾಯ್. ಹೇಗಿದ್ದೀರ ಹೇಮಂತ್? ಲೈಕ್ ಡನ್ ಮಾರ್ರೆ ಥ್ಯಾಂಕ್ ಯು ಮಾರ್ರೆ. ಊಟ ಆಗಿದೆ, ನಿಮ್ದಾಗಿದಾ? ನೀವೆಲ್ಲ ಊಟ ಮಾಡಿದ್ರಾ? ಏನು ಚಾ ಪರಿಹಾರ ಸಿಸಿ ಇಜ್ಜೆ ಆರ್ ಡಿ ಅಣ್ಣ ಇರ್ನಣ್ಣ ಲೈಕ್ ಥ್ಯಾಂಕ್ ಯು ಹೇಮಂತ್. ಆರ್ ಡಿ ಅಣ್ಣ ಥ್ಯಾಂಕ್ ಯು. ಸೌಮ್ಯ ದೂರ ಪಯ್ಯಾರ ಸೌಮ್ಯ ಎಲ್ಲಿ ಹೋದ್ರಿ? ಕಮೆಂಟ್ ಹಾಕಿ. ರವಿಬ್ರು ಒಲ್ಲೇರು ಗೊತ್ತುಜ್ಜಿ. ಇನಿ ಲಿಂಕೆ ಶೇರ್ ಮಲ್ದುಜಾರ ಈಗ. ಲಿಂಕ್ ಶೇರ್ ಮಲ್ದುಜಿ ಲಿಂಕ್ ನಾಡಂ ಬರೋದು. ನಾನು ಯಾರಂತ ಗೊತ್ತಾಯ್ತು ನೀವು ಯಾರಂತ. ಅವರೇ ನೀವು. ಓಕೆ ನಾಗರಾಜಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಮನು ಥ್ಯಾಂಕ್ ಯು. ಮತ್ತು ಹೇಳಿ ಏನು ವಿಶೇಷ? ಮಳೆ ಉಂಟಾ ನಿಮ್ಮ ಕಡೆ? ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ ಥ್ಯಾಂಕ್ ಯು. ಮಂಜು ಅಕ್ಕ ಹಾಯ್ ಹಾಯ್. ಎಂಚಲ್ಲರ್ ಚಾಂಡಿ ದೆವ್ವ ಬೇಡ ಮಾರ. ಬಿಸಿಲು ಹೌದಾ? ವರ್ಷ ಉಂಡ ಅಲ್ಪ ಆರ್ ಡಿ ಅಣ್ಣ. ಮಂಜು ಮೇಡಮ್ ಹಾಯ್ ಅಂತ ಹೇಳ್ತಿದ್ದಾರೆ ಹೇಮಂತ್ ಅವರು. ಕಾಫಿ ಕಂತಾರ ಮಂಜು ಅಕ್ಕ? ಏತ್ಲೋಟಗೆ ಅಂತಾರ ಒಂಜಿ ರಡ್ಡು ಮೂಜಿ ಕಾಫಿ ಮಲ್ಪೋಡು ಅಂದೆ. ಹಾಯ್ ಹೇಮಂತ್ ಬ್ರೋ ಅಂತ ಹೇಳ್ತಿದ್ದಾರೆ ಮಂಜು ಅಕ್ಕ.
ಬನ್ನಿ ಬನ್ನಿ ಗೈಸ್. ಮುದ್ದು ಹರೀಶ್ ಅವ್ರು ಗೊತ್ತಾ? ಗೊತ್ತು ಗೊತ್ತು ಗೊತ್ತು, ಅವರ ಪರಿಚಯ ಉಂಟು, ಅವರೇ ನೀವಂತ ಗೊತ್ತಾಯ್ತು. ಮುದ್ದು ದಾನೆ ಚಪ್ಪೆ ಚಪ್ಪೆ ದಾಲೆ ಇಜ್ಜಿ ಮಂಜಕ್ಕ. ಬೆಚ್ಚ ಬೆಚ್ಚ ಚಾಪರಂಡ ಸರಿಯ. ಮಂಜು ಅಕ್ಕ ನೋ ಬ್ರೋ ಅಂತ ಹೇಳ್ತಿದ್ದಾರೆ ಹೇಮಂತ್. ಸಪೋರ್ಟ್ ಸಪೋರ್ಟ್, ಥ್ಯಾಂಕ್ ಯು. ಓಡುದೆಲ್ಲಿಗೆ ಹೇಮಂತ್, ಇರಿ ಅಂದಿಯೇ ಮಂಜಕ್ಕ. ಬೆಚ್ಚ ಬೆಚ್ಚ ಚಾಪರಂಡ ಸರಿಯ. ಆರ್ಡಿ ಅಣ್ಣೆ ದೊರಕುವೆ, ಆರ್ಡಿ ಅಣ್ಣ. ಚಾಕ್ಲೇಟ್ ಕೊಡ್ತಿದ್ದಾರೆ, ಥ್ಯಾಂಕ್ ಯು. ಇದೆಂತ ಬೊಕ್ಕ ಚಾಪರ್ಲೆ ಬೇಗ ಅಂದಿ ಚಾಪರೋಡು. ನಕ್ಕೂರು ನೂಡಲ್ಸ್ ಬೇಕಾದವರು ನನ್ನ ಲೈವ್ಗೆ ಬರಬೇಕು. ಹೌದಾ, ಇವತ್ತಿತ್ತ ನಿಮ್ಮದು? ಆಗೆಲ್ಲ ತಿಂತಿದ್ರಲ್ಲ. ಸಪೋರ್ಟು, ಥ್ಯಾಂಕ್ ಯು. ಸಪೋರ್ಟ್ ಸಪೋರ್ಟ್, ಥ್ಯಾಂಕ್ ಯು. ಲೈಕ್ ಡನ್. ಜಸ್ಟ್ ಬ್ರದರ್ ಹಾಯ್ ಹಾಯ್. ಎಂಚೆಲ್ಲರ್ ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಉಲ್ಲೇಸಿಸ್ ಅಂದ ಸೂಪರ್ ಅಂತ ಜಸ್ಟ್ ಬ್ರದರ್. ಇನಿ ಮಸ್ತ್ ಬರ್ಸ ಮುಲ್ಪ ಅತೆ ಮುಲ್ಪಲೆಯೇ ಬಾರಿ ಬರ್ಸ. ಅಕ್ಕ ಎನ್ನ ಫ್ರೆಂಡ್ ಇನ್ನಿಲ್ಲಗ ಬತ್ತಿತ್ತಲ್ಲ ಆನ್ಲೈನ್ ಅಲ್ಲ ಅಂಗಡಿಗೆ ಪೋದಿತ್ತ ಅಪಗ ಒಂಜಿ ಜೀಪ್ ಬತ್ತದ ಅಲ್ಲಿಗೆ ದಾದಿ ಸೌಮ್ಯ. ಅಂಚಾಂಡ ಬ್ಯಾಡ್ ನ್ಯೂಸ್. ಹೇಮಂತ್ ಚಾ ಕಾಫಿ ಹಾರ್ಲಿಕ್ಕೆ ಸಾಂಡೆ ಅಂತ ಇಜ್ಜಿ ಜಸ್ಟ್ ಬ್ರದರ್ ತಿಂತಾ ಇದ್ದೇನೆ. ಎಂತ ತಿಂತಿದ್ದೀರಾ? ಆಗ ತಿಂತಿದ್ರಲ್ಲ ಚಕ್ಕುಲಿ, ಅದೇನಾ? ಸೌಮ್ಯ ಈರೊಂಜಿ ಬ್ಯಾಡ್ ನ್ಯೂಸ್ ಕೊರಿಯ ಸಪೋರ್ಟ್ ಜಸ್ಟ್ ಬ್ರದರ್ ಯೋಚನೆ ಮಾಡ್ತೊಂದಿಲ್ಲ. ಸೂಪರ್, ಥ್ಯಾಂಕ್ ಯು. ಸಪೋರ್ಟ್ ಸಪೋರ್ಟ್, ಥ್ಯಾಂಕ್ ಯು ಹೇಮಂತ್. ದಾದಾ ಇನಿ ಸೌಮ್ಯ ತೂಲೆಗೆ ಅಂಗಡಿಗೆ ಪೋನಾಗ ಅಲ್ಲೇ ಮಿತ್ ಕಮೆಂಟ್ ಉಂಡು ತೂಲೆ ಜಸ್ಟ್ ಬ್ರದರ್. ಸಪೋರ್ಟು, ಥ್ಯಾಂಕ್ ಯು. ಕಾಫಿ ಬೋಡೆ ಬುರ್ಚಿ ಮಂಜು ಅಕ್ಕ. ಸಪೋರ್ಟು ನಿಜ ಅಕ್ಕ, ಯಾನ್ ಮಸ್ತ್ ಬೇಜಾರಲ್ಲ. ಅಯ್ಯೋ ದೇವಾ. ನಾವಿಂಚ ಗಾಡಿ ಬನ್ನ ಗೊತ್ತಾಯ್ಜ ಅಂದೆ ಸೌಮ್ಯ. ದೇವಿ ರಿಜ್ಜಿರ್ ಹೇಮಂತ್ ಓಡ್ತಾ ಇದ್ದಾರೆ. ಎಲ್ಲಿಗೆ ಓಡ್ತಾ ಇದ್ದೀರಾ? ಮಹೇಶ್ ಬ್ರೋನ ಸುದ್ದಿ ಇಜ್ಜಿ ಯಾರು ಓಲ್ಲೇರು ಬ್ಯುಸಿನಾ? ಬ್ಯುಸಿ ಇಲ್ಲೇರಂತಿ, ಬ್ಯುಸಿ ಪೋಡಾರು. ಮತ್ತೆ ಹೇಳಬೇಕು ಹೇಮಂತ್. ಸಪೋರ್ಟ್ ಸಪೋರ್ಟು, ಥ್ಯಾಂಕ್ ಯು. ಥಿಂಕ್ ಈ ಸೌಮ್ಯನ ಕತೆಗೆಂದು ಮಸ್ತ್ ಬೇಜಾರ. ಸಪೋರ್ಟ್, ಥ್ಯಾಂಕ್ ಯು.
ಸಂದೀಪ್ ಬ್ರದರ್ ಹಾಯ್ ಹಾಯ್. ಎಂಚೊಲ್ಲರೆ ಜಪಕ್ಕೆ ಕೂತಿದ್ದಾರೆ ಹೇಮಂತ್, ಜಪ ಮಾಡಿ. ಚಾಂಡೆ ಸಂದೀಪ್ ಬ್ರದರ್. ಓಕೆ ಬಾಯ್ ಅಂತ ಹೇಳ್ತಿದ್ದಾರೆ. ಹೊರಡುದಾ ಹೇಮಂತ್? ಇರಿ ಮಾರೆ, ಹೋಗ್ತಿದ್ದೀರಾ? ಮಂಜು ಅಕ್ಕ ಇದ್ದೀರಾ? ಇಜ್ಜಿ ಈರ್ನಾಡ ಎನ್ನಲ್ಲ ಆತಿಜ್ಜಿ ಸಂದೀಪ್ ಬ್ರದರ್ ಉಲ್ಲ ಅಂದ ಸಂದೀಪ್ ಬ್ರದರ್ ಅದೇ ಅರೆ ಕನೆಕ್ಟ್ ಅಲ್ಲವೇ ಕನೆಕ್ಟ್ ಆಲೆ ಮಂಜು ಅಕ್ಕಗೆ ಅವ್ರನ್ನ ಚಾನಲ್ ಸಪೋರ್ಟ್ ಮಾಡ್ಲೆ ಏರು ಅಲ್ಲ ಪಿನ್ ಮಲ್ತೈತಿಲ್ಲ. ಸೊಪ್ಪು ಬಾಯಿ ಸಣ್ಣ ಮಾಡಬೇಕು. ಎಂತ ಸ್ನಾನ ಮಾಡಬೇಕು ಎಂತ ಹೇಳ್ತಿದ್ದೀರ? ಸ್ನಾನಕ್ಕೆ ಹೋಗ್ತೀನಿ. ಬೈಯದ ಕಾಫಿ ಮಾಡ್ತಂದಿಲ್ಲ ಅಂದಿ ಮಂಜು ಅಕ್ಕ ಕೊರ್ಲಿ ಇಂಕ್ಲೆಗಳ ಬೈಯದ ಕಾಫಿ ಮಾಡ್ತಂದಿಲ್ಲ ವನಂದಲ್ಲಿರು ಮಧು ಅವರು ಕೂಡ ಕಾಫಿ ಮಾಡ್ತಿದ್ದಾರೆ. ಮಧು ಅವರ ಪಿನ್ ಐಡಿಗೆ ಒಂದು ಕನೆಕ್ಟ್ ಆಗಿ ಆಯ್ತಾ? ಓಕೆ ಅಂತ ಹೇಳ್ತಿದ್ದಾರೆ ಹೇಮಂತ್. ಪೆದ್ದು ಪೆದ್ದು ಯಾರು ಪೆದ್ದು? ಪಿನ್ ಐಡಿ ಯಾರು? ಪಿನ್ ಐಡಿ ಅಕ್ಕ, ಒಂದು ಒಳ್ಳೆಯ ಅಕ್ಕ, ಅವರಿಗೆ ಸಪೋರ್ಟ್ ಮಾಡಿ. ದಾದಿ ಸೌಮ್ಯ ಪನ್ನೊಂದಿಲ್ಲಾರೆ ಯಪ್ಪ. ಬಾಯ್ ಬಾಯ್. ಅಕ್ಕಲೆ ನಮಗೆ ಆ ವಿಷಯ ಗೊತ್ತಾದ ಅಲ್ಲ ನಮಗೆ ಸೀರಿಯಸ್ ಬುಕ್. ನೀನು ಪೆದ್ದು ಓಕೆ ಓಕೆ ಒಳ್ಳೆಯ ಅಕ್ಕನ ಹೌದು ಅಂದು ಇನಿ ಮಸ್ತ್ ಜೋರ್ದ ಬರ್ಸ ಅಂಚ ಕಾಫಿ ಪರ ಮನಸ್ಸಾಂಡ್ ಇಜಂಡ ಡೈಲಿ ಕಷಾಯ ಮಲ್ಪು ನಂದೆ. ನಾನು ಒಳ್ಳೆಯ ಹುಡುಗ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ಅಂತ ಹೇಳ್ತಿದ್ದಾರೆ ಮಂಜು ಅಕ್ಕ. ಒಂದು ಪುರ ವಾ ಊರುಡಾಯಿನಿ ಸೌಮ್ಯನ ಊರುಡುಗೆ ಥ್ಯಾಂಕ್ ಯು ಅಂತ ಹೇಳ್ತಿದ್ದಾರೆ. ಏರ್ಸಿಸ್ ದಾದಾಂಡ್ ಅವಳು ಸೌಮ್ಯನ ಮೆಸಿರ್ತುಲೆ ಸಂದೀಪ್ ಬ್ರದರ್. ಅಯ್ಯೋ ಪಾಪ ಮರ್ರ ಅಂತ ಹೇಳ್ತಿದ್ದಾರೆ. ಮುದ್ದು ಅಲ್ಲ ಇದು ಪೆದ್ದು ಹೌದಾ? ಒಲ್ಪ ಆತೀನಿ ಒಂದು ಇನ್ಸಿಡೆಂಟ್ ಸೌಮ್ಯ ಅಲ್ಲಿ ಪುತ್ತೂರುಡ ಅಂದು ಪುತ್ತೂರು. ಅಯ್ಯೋ ಪಾಪ ಮರ ಅಂತ ಹೇಳ್ತಿದ್ದಾರೆ. ಮದ್ದು ಊರು ಪುತ್ತೂರು. ಡ್ಯಾನ್ಸ್ ಮಾಡ್ತಿದ್ದಾರೆ ಮಧು ಅವರು. ಪುತ್ತೂರುಡು ಎಂಕಲ್ನ ಫ್ಯಾಮಿಲಿ ಮಸ್ತ್ ಉಳ್ಳೇರು ದಾಲ ವಿಷಯ ಬೈಜ್ಜಿ. ಪೆದ್ದು ಬಾ ಡ್ಯಾನ್ಸ್ ಮಾಡೋಣ. ಓಕೆ ಓಕೆ ಡ್ಯಾನ್ಸ್ ಅಂತ ಹೇಳ್ತಿದ್ದಾರೆ ಮಧು ಅವರು. ಸೌಮ್ಯ ಉಳ್ಳಾರ
ನಿಜ ಅಕ್ಕ ಇರೆಗ ನಂಬರ್ ಅಪ್ಪುಜತೆ ಬೊಕ್ಕ ಎಂಕೆಂಚಾವು ಅತ್ತು ದಾದ ಪಂಡ ಒರನೆ ರಡ್ಡು ಉಂದಾಂಡತೆ ಅಂಚ ಅದೆಂದ ಅರ್ಥ ಖುಷಿ ಮಿಲ್ಕ್ ಓಕೆ ಓಕೆ ಸ್ನಾನ ಮಾಡಬೇಕು ಬಾಯ್ ಓಕೆ ಓಕೆ ಸ್ನಾನ ಮಾಡಿ ನೀವು ಆಯಿತಾ. ಎದ್ದು ಊಟ ಮಾಡಿ ಮಲ್ಕೋ ಬಾಯಿ. ನಾನೀಗ ಊಟ ಮಾಡಲ್ಲ, ಇನ್ನು ರಾತ್ರಿ ಆಯಿತಾ, ರಾತ್ರಿ ಊಟ ಮಾಡೋದು. ಆಕ್ಸಿಡೆಂಟ್ದ ವಾಟ್ಸಪ್ದ ಅಲ್ಲ ಬೈಜಿ ಅಂದ ಎನ್ನ ಇಲ್ಲದ ಕೈತಲಕ ಇರ್ನ ಇಲ್ಲ ಒಲ್ಪ ಪಲ್ಲೆ ಸಿಸ್ ಬಾಯ್ ಪನೊಂದಿಲ್ಲ ಸಂದೀಪ್ ಬ್ರದರ್ ಪೋಪುನ ಪುತ್ತೂರುಡೆನಾ ಪುತ್ತೂರುಡು ಸೌಮ್ಯ ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ನೈಟ್ ಶಿಫ್ಟ್ ಉಂಡಂಚ ಅಂದೆ. ಓಕೆ ಸಂದೀಪ್ ಬ್ರದರ್, ವರ್ಕ್ ಮಲ್ಪಲೆ ಹುಷಾರಾದಿಪ್ಪಲೆ ಓಕೆನಾ. ಜೊಪ್ಪೋಡಂತ ಓಕೆ ಜಪ್ಲೆ ಜಪ್ಲೆ. ಬಾಯ್ ಅಂತ ಹೇಳ್ತಿದ್ದಾರೆ ಹೇಮಂತ್. ಹೊರಡುದಾ? ಪುತ್ತೂರು ನ್ಯೂಸ್ ಮಿನಿ ಬರ್ತಂಡೆ ಸೌಮ್ಯ. ಏತು ಪೊರ್ತುಗ ಇನ್ನೊಂದು ಘಟನೆ ಏತು ಪೊರ್ತುಗು ಕಾಂಡೆನ ಅತ್ತು ಮಧ್ಯಾಹ್ನ ಇನ್ಯ ಹೇಮಂತ್ ಥ್ಯಾಂಕ್ ಯು. ಮುದ್ದು ನಮ್ಮ ಲೈವ್ ಬರ್ತಾ ಇಲ್ಲ, ನೀವು ಯಾಕೆ? ಬರ್ತೇನೆ ಆಯಿತಾ, ಸ್ವಲ್ಪ ಬ್ಯುಸಿ ಇದ್ದೆ. ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ಹೇಮಂತ್. ಹರಡಿ ಸಿಸ್ಗೆ ಲಿಂಕ್ ಕಡಪುಡಿಯ ಓಕೆ. ಲೈವ್ಡು ಅಡ್ರೆಸ್ ಪಂಡ್ರೆ ಬಲ್ಲೆ ಅತ್ತೆ ನಂದಿ ಟುಡೇ. ಲೈಕ್ ಕೊರಿಯಾ. ಥ್ಯಾಂಕ್ ಯು ಮಂಜು ಅಕ್ಕ.
ಸಪೋರ್ಟ್ ಥ್ಯಾಂಕ್ ಯು. ಯಾನ ನಾಡೊಂದಿತ್ತೆ ಎಂಕ್ ವೈಟ್ಲತಿಕೆ ಚಂದ ಯಾನ್ಲ ತೂವೊಂದಿಲ್ಲ ವೈಟ್ಲ ಲೈವ್ ಆನ್ ದೀತೆ ಮುತ್ತು ಕಾಫಿ ಕೊರ್ದು ಬರ್ಪ ಓಕೆ ಪೋದು ಬಲ್ಲಕ್ಕ ಬಲ್ಪುಗ ಅಂಗಡಿ ಪೋನಾಗ ಇನ್ನು ಅಂಗಡಿಗೆ ಪೋನಾಗನ ಇರು ಗಾಯತ್ರಿ ಸಿಸ್ ಹಾಯ್ ಹಾಯ್ ಎಂಚಲ್ಲರ್ ಗಾಯತ್ರಿ ಸಿಸ್ ರವಿ ಬ್ರೋನ್ ಲೆಪ್ಪುಲೆ ಉಂತಲೆ ನರೆ ಶೇರ್ ಮಲ್ಪ ಸೌಮ್ಯ ಸಿಸ್ಲ ಒಟ್ಟಿಗೆ ಎತ್ತರ್ಗೆ ಅಂದ ಯಾನ್ ಅವೇ ಯೋಚನೆ ಅಂತ ಆರ್ಲ ಒಟ್ಟಿಗಿತ್ತರ್ಗೆ ಎಂಚ ಒಂದಾಂಡಿಂದ ಇಂಕಲ ಅರ್ಥ ಒಂದಿಚ್ಚು ಗೊತ್ತಾ ಒಂದಿಚ್ಚು ಆರ್ಡಿ ಅಣ್ಣ ಅದನ್ನ ದೇವರಿಗೆ ಗೊತ್ತು. ದಾದ ಯೋಚನೆ ಅಂತ ನಾರಡಿ ಅಣ್ಣ ಪೂರ ದೇವರನ್ನ ಕೈ ತಿಪ್ಪಿ ಏನು ಆವಡ ದಾಲ ಮಲ್ಪರ ಈತ ಆಯುಷ್ಯ ಎಂದು ಬರೆದಿತ್ತಾರಡ ದೇವರು ಆತ ಆಯುಷ್ಯ ನಮ್ಮ ಕುರ್ಪು ಎಲ್ಲ ನಮಲ ಆತ ಬಾಯ್ ಬನೊಂದುಲ್ಲೇರು ಹೇಮಂತ್ ಬಾಯ್ ಬಾಯ್ ಹೇಮಂತ್ ಅಂದು ಸಿಸ್ ಒಂಥರ ಇನ್ನಿತ್ತ ದಿನನೇ ಇಟ್ಟೀಜ್ ಎನ್ನ ಪ್ರಕಾರ ಇನ್ನಿತ್ತ ದಿನನೇ ಇಡ್ಡಿಜ್ಜಿಂದು ಆಂಡ್ಲದ ರಡ್ಡು ಜೀವ ಪೋಂಡತ್ತೆ ಅಂದು ಅದರಿಂದ ಅರ್ಥ ಆಪುಜಿ ಎಂಕ್ ಅಲೆನ ನೆನಪು ಮಸ್ತ್ ಬರಂದುಂಡಕ್ಕ ಸೌಮ್ಯ ಬೇಜಾರು ಮನ್ಪೋಚಿ ದಾದ ಮನ್ಪುಂಡು ಆಪುನೆತ್ತು ನಾವಿನ್ ತಪ್ಪವರ ಆಪುಜತೆ ಹರಿಣಿ ಅಕ್ಕ ಹಾಯ್ ಹಾಯ್ ಎಂಚಲ್ಲರಕ್ಕ ಚಾಂಡಿ ಕೇಂದೆ ಶಾಕ್ ಆಂಡು ನೀರು ಪನ್ಯ ದಾದಂಡು ಆಕ್ಸಿಡೆಂಟ್ ಅಕ್ಕ ಅರ್ನ ಸೌಮ್ಯಲ್ಲಿರತ್ತೆ ಅರ್ನ ಆಕರ 2 ಜನ ಅರ್ನ ಫ್ರೆಂಡ್ ಇಲ್ಲ ಅಂಗಡಿ ಪೋದಿತ್ತೇರಿಗೆ ಒಂಜಿ ಆಕ್ಸಿಡೆಂಟಿಗೆ ಅರ್ನ ಫ್ರೆಂಡ್ಗೆ ಅವಳೇ ಡೆತ್ ಆಯರಿಗೆ ನೆಕ್ಸ್ಟ್ ಹಾಸ್ಪಿಟಲ್ಡ್ ಅರ್ನ ಅಮ್ಮ ಡೆತ್ ಆಯರಿಗೆ ಒಂದು ಭಾರಿ ಬೇಜಾರದ ವಿಷಯ.
ಬೇಜಾರು ಮಲ್ಪಡೆ ಸೌಮ್ಯ, ಸಮಾಧಾನ ಮಲ್ತನಿ, ಬಿ ಸ್ಟ್ರಾಂಗ್ ಪನೊಂದುಲ್ಲೆ ಏರೆಗ್ಲ ವೈಟ್ಲ ಬೈದಂಡೆ ಆಕ್ಸಿಡೆಂಟ್ ಪುತ್ತುಡು ಇಜ್ಜಿ ಆರಡಿ ಅಣ್ಣ ಎಂಕಲ ತಿಕ್ಕಿಜ್ಜಿ ಆ ಎರಣಿಸಿಸ್ ಅಂತ ಮಂಜು ಅಕ್ಕ ಏರೆಗ್ ಅಲೆ ಸೌಮ್ಯನ ಫ್ರೆಂಡ್ಲ ಬೊಕ್ಕಾರ್ನ ಅಮ್ಮಗ್ಲ ಅಂದ ಅಂದ ಅಂದು ಓ ದೇವ ಅಂತ ಹೇಳ್ತಿದ್ದಾರೆ ಅಂದಕ್ಕ ರಡ್ಡು ಜೀವ ಪೋಂಡತೆ ಹೊರನೆ ಅವೇ ಬೇಜಾರು. ಅವು ಪುತ್ತೂರುಡಾಯಿನಿ ಒಯ್ಟ್ಲ ನ್ಯೂಸ್ ಎಂಕಲ ತೆಗಿಜ್ಜಿ ಮಂಜಕ್ಕ ನಮಸ್ತೆ ಬನಂದಿಲ್ಲೆ ರಾರಿಣಿ ಅಕ್ಕ. ರಿಯಲಿ ಸ್ಯಾಡ್ ಅಂದು ಹರಣಿಸಿಸ್ ಬೈಯದ ಚಾಪರಿಯರಕ್ಕೆ ಏನಂದಿಲ್ಲೇರು ಮಂಜು. ಯಾನು ಕಾಫಿ ಪರೊಂದಿಲ್ಲ ಚಾ ಆತುಜ್ ಜೋಕ್ಲೆಗ್ ಮ್ಯಾಗಿ ಮಲ್ತೆ ಮ್ಯಾಗಿಯಾ ಅಂದೇ ಮನಂದಿಲ್ಲೇರು ಬೊಕ್ಕ ವಿಶೇಷ ದಾದೆ ಕಜಿಪ್ನಿಕ್ಲೆ ಬೈಯಾಗ ಹರಿಣಿ ಅಕ್ಕ ದಾದೆ ಮಂಜು ಅಕ್ಕ ಕಜಿಪ್ ದಾದೆ ಓ ಈರ್ ಚಾಪರ್ ಪುಚ್ಚರತೆ ಪನೊಂದಿಲ್ಲೆ ಬೊಕ್ಕ ಪನೋಡಿ ಹರಿಣಿ ಅಕ್ಕ ಐನರೆ ಮುಟ್ಟ ಮಂಜು ಅಕ್ಕ ಎಂಕ್ ಮಶ್ರೂಮ್ ಅಂದೆ ಆರ್ಡಿ ಅಣ್ಣ ದೂರ ಪೋಯಾರ ಆರ್ಡಿ ಅಣ್ಣ ಬರ್ಸೊಂಡಿ ಅಮ್ಮ ಎಂಚೊಲ್ಲರು ಅಮ್ಮ ಹುಷಾರುಳ್ಳೇರು ಏನಂತ ಹುಷಾರುಳ್ಳೇರು ಅವು ಎಂಕ್ ದಾಲ್ ಫ್ರೈ ಬೊಕ್ಕ ಮೆಂತೆ ಸೊಪ್ಪು ಪಲ್ಯ ಅಂದ ಬರ್ಸೊಂಡೆ ನಿಕಲ್ ನೋಡು ಎಂಕಿನಿ ಒಂದಿತ್ತು ಕುಕ್ಕು ಸಾರ್ಲ ಪೆಜಕ್ಕಾಯಿ ಶೋಕಾಪ್ನ ಒಣಸು ಉಲ್ಲೇಸಿಸ್ ಅಂದ ಮೇರ್ ದೂರ ಪೋತೀರಿ ಮಸ್ತ್ ಬರ್ಸೈನಿ ಮರಿಯಲ್ಲದ ಲೆಕ್ಕ ಫೀಲ್ ಆಂಡ್ ಫುಲ್ ಕೋಲ್ಡ್ ಕೋಲ್ಡ್ ಅಂದಿ ಮಸ್ತ್ ಬರ್ಸ ಅಕ್ಕ ಮಸ್ತ್ ಜಾಗ ಇತ್ತಂಡ ಜೀಪ್ ಗೋದರ್ಗ ಎಂಚಲ ಪೋತೋಲಿ ಅಂದ ಬೊಕ್ಕ ಎಂಚ ಅಂಚ ನಿಂದು ಗೊತ್ತಾಪ್ಸ್ ಆತ ಜಾಗಿಪ್ಪನಗ ದಾಯಿಗ್ ಇಂಚ ಪೋಯರ್ ನಿಖಲೇನ ನಡತೊಂದು ಪೋಂದಿತ್ತಾರ ಸೌಮ್ಯ ಸರ್ಚಿಂಗ್ ಡುಲ್ಲೆ ಪನಂದಿಲ್ಲೆ ರಂದ ಸೌಮ್ಯ ನಿಖಲ್ ನಡತು ಪೋಂದಿತ್ತಾರ ನಿಖಲ್ ಬರೀಟೆ ಪೋಂದಿತ್ತು ಜಾರ ನಿಖಲು ಒಯ್ಟೆ ಪೋಂದಿತ್ತ
ಇಟ್ಲೆ ಇಜ್ಜಿ ಅಂದೆ ಕೌಲ ಕಾಂಡೆ ಘಟನೆ ಆತುಂಡು ನಲ್ಲ ಒಯ್ಟ್ಲ ಬೈಜ್ ಬಂದು ಅಂದ ದಾದ ನಾಲ್ಡಿ ಅಣ್ಣ ಹರಣಿಸಿ ಸ್ಕೂಪ್ ಅನ್ನೊಂದುಲ್ಲೇರು ಹರಿಣಕ್ಕ ದೂರ ಪೋಯರು ಅರ್ಪೋಯರ ಅಂತ ಅವು ಆಡಿ ಅಣ್ಣ ವಿಷಯದಾದ ಗೊತ್ತೇ ಒಲ್ಲ ಅಲ್ಪನೆ ಬೇತ ಕಡೆಟ ಆದಿಪ್ಪ ಅವು ಪಂಡ ಪ್ಲೇಸ್ ಪಂಡ್ರಾಪು ಜತೆ ಒಲ್ಪೆಂದೆ ಗೊತ್ತಾ ಒಂದಿಚ್ಚು ಮಸ್ತ್ ಪ್ಲೇಸ್ ಉಪ್ಪುಂಡತೆ ಅಂದ್ ಹರಿಣಕ್ಕ ಪೋಯರ ಅಂದ್ ಬ್ಯುಸಿ ಇಲ್ಲೇರ ಅಂದತೆ ಪ್ರೀತಿ ಅಕ್ಕ ಹಾಯ್ ಹಾಯ್ ಎಂಚೊಲ್ಲರು ಹಾಯ್ ಆರ್ಡಿ ಬ್ರೋ ಪನಂದಿಲ್ಲೇರ್ ಪ್ರೀತಿ ಅಕ್ಕ ಪುತ್ತೂರ್ದ ಕಡೆ ಎರಡೆಲ್ಲ ಕೇಂಡ ಗೊತ್ತಾವ ಆರಡಿ ಅಣ್ಣ ಹಾಯ್ ಮಂಜು ಸಿಸ್ ಪನಂದಿಲ್ಲೇರ್ ಪ್ರೀತಿ ಅಕ್ಕ ಸೌಖ್ಯ ಅಂದೆ ಪ್ರೀತಿ ಸಿಸ್ ಹಾಯ್ ಅಂತ ಆರಡಿ ಅಣ್ಣ ಪುತ್ತೂರ್ದ ಕಡ ಎರಡೆಲ್ಲ ಕೇಂಡ ಗೊತ್ತಾವ ಇರೇ ಪರಿಚಯ ಉಂಡೆ ಹಂಚಿ ಹಾಯ್ ಪ್ರೀತಿ ಸಿಸ್ ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಿದ್ದಾರೆ ಪುತ್ತೂರು ಡೇ ಉಪ್ಪುನು ಸರ್ ಅಲ್ಲ ಓಕೆ ಓಕೆ ನಿಮ್ಮೂರಲ್ಲಿ ಮಳೆ ಉಂಟಾ ಉಂಟಲ್ಲ ಅಕ್ಕ ನಿಮ್ಮೂರಲ್ಲಿ ಕೂಡ ಉಂಟು ನಮ್ಮೂರಲ್ಲಿ ಕೂಡ ಉಂಟು ಅಲ್ಪ ನಮ್ಮ ಫ್ಯಾಮಿಲಿ ಮಸ್ತ್ ಉಲ್ಲೇರ ಅಂದೆ ಆರ್ಡಿ ಅಣ್ಣ ಒಂಜಿ ಮಂಡೆಗೂ ಪುರಿ ಬಿಡ್ಲಿ ಯಪ್ಪ ದೇವರನ್ನ ನಮ್ಮೂರಲ್ಲಿ ಓನ್ಲಿ ಸಿಂಹನ ಓ ಬರ್ಸಿಲ್ವಾ ದಾದಾಪುರಿ ದಾಲ ಇಜ್ಜಕ್ಕ ಒಂಜಿ ಆಕ್ಸಿಡೆಂಟ್ ರಡ್ಡ್ ಡೆತ್ ಪ್ರೀತಿ ಸಿಸ್ ಪರಿಹಾರಕ್ಕೆ ಏನೊಂದುಲ್ಲೇರ್ ಆರ್ಡಿ ಅಣ್ಣೆ ಅಂದ ಒಲ್ಪ ಮೂಲಿ ಪುತ್ತೂರು ಸೈಡ್ ಮೇರು ಜಗ್ಗಣ್ಣ ಗೊತ್ತಿತ್ತು ಜಗ್ಗಣ್ಣೆ ಪುತ್ತೂರು ಅತ್ತೆ ಪ್ರೀತಿ ಸಿಸ್ ನಮ್ಮ ಊರಲ್ಲಿ ಕೋಲ್ಡ್ ಅಂತ ಹೇಳ್ತಿದ್ದಾರೆ ಮಂಜು ಅಕ್ಕ ಜಸ್ಟ್ ಪರ್ದು ಬತ್ತಿನಿ ಆರ್ಡಿ ಬ್ರೋ ಅನ್ನೊಂದುಲ್ಲೇರ್ ಪ್ರೀತಿ ಅಕ್ಕ ದಾದ ತಿಂಡರು ಪ್ರೀತಿ ಸಿಸ್ಕೇನೊಂದುಲ್ಲೇರ್ ಆರ್ಡಿ ಅಣ್ಣೆ ನಮ್ಮ ಊರಲ್ಲಿ ಸಿಂಹ ಮಂಜು ಸಿಸ್ ಅಂತ ಹೇಳ್ತಿ ಸಿಂಹ ಅತ್ತತೆ ಸಿಂಹ ಇಜ್ಜತೆ ಪ್ರೀತಿ ಅಕ್ಕ ಶಕ್ಕುಲಿ ಆರ್ಡಿ ಬ್ರೋ ಪನೊಂದುಲ್ಲೇರ್ ಪ್ರೀತಿ ಅಕ್ಕ ನಮ್ಮ ಕುಡ್ಲ ಮುದ್ದು ಎನ್ನ ವಿಡಿಯೋ ಐಫೈ ಕೊರ್ಲೆ ಪಿಟ್ಟಾಸಿ ಕೊರ್ಪೆ ಅಕ್ಕ ಏರಿ ಪಿಟ್ಟಾಸಿ
ಅಂದಕ್ಕ ನಡತದು ಪೋಂದಿತ್ತ ಅಕ್ಕ ಅಲ್ಲಿಗೆ ಜೀಪ್ ಬರ್ಪುನು ಗೊತ್ತಿತ್ತಂಡು ಆಲಿ ಏನನು ಒಯ್ತದು ಜೀಪ್ಗೆ ತಾಗದು ಪ್ರಾಣ ಎನ್ನ ಜಕ್ಕೆಳ್ದು ಪೋಂಡು ಮಾತೆರ್ಲ ಹೈಫೈ ಕೊರ್ಲೆ ಮಾರೆ ಎಡಿಟ್ ಒಂಜಿ ಕಾಂಡ ಶುರು ಮಲ್ದೆ ಅಂದಕ್ಕ ಅವೇ ಪ್ರೀತಿಸಿಸ್ನ ಊರುಡು ಸಿಂಹ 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 ಬನ್ಲೆ ಅಂಚ ಎಂಕಲೆನ ಊರುಡು ಕೊಲ್ಡು ಕೊಲ್ಡು ಅನ್ನೆ ಅಂದೆ ಮಂಜಕ್ಕ ಸೌಮ್ಯ ದಾದಾಂಡ್ ಇರು ಇತ್ತರಗೆ ಏನಂದ್ರು ಅಂದಿಗೆ ಯಾರು ಇತ್ತೇರಿಗೆ ಪ್ರೀತಿ ಅಕ್ಕ ಅಯ್ಯೋ ದೇವಪ್ಪ ನಂದುಲ್ಲೇರು ಮಂಜು ಅಕ್ಕ ಕೇನ್ನಗನೆ ಒಂಥರ ಪಾ ಮಂಜು ಸಿಸ್ ಪನೊಂದುಲ್ಲೆ ಪ್ರೀತಿ ಸಿಸ್ ಬೊಕ್ಕ ಕೊರ್ಪೆ ಪನೊಂದುಲ್ಲೇರು ಸೌಮ್ಯ ಸಿಸ್ ದಾದಾಂಡ್ ಪನೊಂದುಲ್ಲೇರು ಅತ್ತೆ ಯಾನೊಂಜಿಕೆ ಈತು ಪೊರ್ತು ನ್ಯೂಸ್ ದಾನೆ ಬೈಚಿ ನ್ಯೂಸ್ ಬೈದೋಡತ್ತ ಐಜೆಂಡ ಪೂರ ವಿಷಯ ಎಲ್ಲ ಪೋಪುಂಡು ನ್ಯೂಸ್ ಒಂದು ದಾನೆ ಬೈಚಿ ಹಾಂ ಆಲ್ರೆಡಿ ಬ್ರೋ ಬೇಗ ಕೊರುಂಡ ಒಂತೆ ವ್ಯೂಸ್ ಬರ್ಪುಂಡು ಐಕ್ ಕೋಡೆದ ವೀಡಿಯೋಗೆ ಐ ಮಸ್ತ್ ಸಿಕ್ಕಂಡು ಇನಿತೈಕ್ ಬೈಚೆ ಅಂದು ಪನೊಂದುಲ್ಲೇರು ಮಂಜು ಅಕ್ಕ ಲೈಕ್ ಪನೊಂದುಲ್ಲೇರು ಪ್ರೀತಿ ಅಕ್ಕ ಅವೇ ಜಗ್ಗಣ್ಣ ಅಡಿಕೇನು ಓರಕ್ಕೇನ್ಲೆ ತುಕ್ಕಿ ಕೊರ್ಪೆ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ ರವೀಂದ್ರ ಅಣ್ಣೆ ಓಲ್ ಪೋತಿರು ರವೀಂದ್ರ ಅಣ್ಣೆ ಕೋಪೊಡೆ ಬೈಜ್ಜೆರ್ ಅಂದ್ ಇಜನಿಕೇನು ಒಂದು ಇತ್ತೀರಿ ಲೈವ್ ಇಜ್ಜ ಅಂದಿನಿ ಇಜ್ಜೇರು ನೂರು ಅವರು ಬಂದರು ಹಾಯ್ ನೂರು ಪುತ್ತೂರುಡು ಒಲ್ಪ ಪನ್ಲೆ ಅದಾಗ ಗೊತ್ತಾಪುಂಡು ಸೌಮ್ಯ ಒಂಚೂರು ಪ್ಲೇಸ್ ಪನ್ಪರ ಒಲ್ಪ ಎಂದು ಪ್ಲೇಸ್ ಪನ್ಪರ ಪುತ್ತೂರುಡು ವಾ ಜಾಗ ಪನ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ನೂರು ರವಿ ಬ್ರೋ ಗಟ್ಟಗ ಪೋದು ಪಡಂದ ಸೌಮ್ಯ ಒಂಜಿ ಪ್ಲೇಸ್ ಪನ್ಲೆ ಅಯ್ಯೋ ಮುದ್ದೂರಿ ಯಾಕೆ ಮೆಸೇಜ್ ಮಾಡಿದ್ದೆ ರಿಪ್ಲೈ ಮಾಡುವಷ್ಟು ಟೈಮ್ ಇಲ್ಲ ನೂರು ಯಾರಿಗೆ ಕೂಡ ರಿಪ್ಲೈ ಮಾಡ್ತಿಲ್ಲ ಸೌಮ್ಯ ಅವರೇ ಹಾಯ್ ಅಂತ ಹೇಳ್ತಿದ್ದಾರೆ ನೂರು ಓ ಸೌಮ್ಯ ಆಕ್ಸಿಡೆಂಟ್ ಆಯ್ನ ಪ್ಲೇಸ್ ಪನೋಲಿಲ್ಲ ಇವ್ಡು ಅಂದು ಇಲ್ಲದ ಒಂದು ಪಂಡ್ರ ಬಲ್ಲೆ ಆತೆ ಮಂಡೆಗೆ 4 ಕೊಟ್ಟರೆ ನೀವು ಬಿದ್ದೋಗ್ಬೇಕು ನೀವು ಅಷ್ಟೇ ಯಾರಿಗೆ ಏನಾಯಿತು ಆಕ್ಸಿಡೆಂಟ್ ನೂರು ಆಕ್ಸಿಡೆಂಟು ಊಟ ಆಯ್ತಾ ಊಟ ಆಯಿತು ನಿಮ್ದಾಯ್ತಾ ಸೌಮ್ಯ ಉಲ್ಲಾರ ಸೌಮ್ಯ
ಅಕ್ಕ ಅವತ್ತಂದ ಅಲ್ಲಿಗೆ ಮದುವೆ ಇತ್ತಂಡು ಆಜಯ್ಕ ಅಂದ ಅವು ಒಂದು ಪ್ಲೇಸ್ ಪನ್ಲೆಗೆ ಆಕ್ಸಿಡೆಂಟ್ ಆತನ ಪ್ಲೇಸ್ ಪನ್ಲೆ ಸೌಮ್ಯ. ಓಕೆ ಓಕೆ ನೂರು ಹೋಗಿ ಬನ್ನಿ. ಮಸ್ತ್ ಬೇಜಾರ್ದ ವಿಷಯ ಅಂದ ರೆಡಿ ಅಣ್ಣ, ಮಸ್ತ್ ಬೇಜಾರ್ದ ವಿಷಯ. ಸೌಮ್ಯ ಏನಾಯಿತು? ಎಲ್ಲದಕ್ಲೆ ಗೆಂಚಾವ ಅವೆ ಲೈವ್ಡ್ ಪನರ ಬಲ್ಲ ಅವೆ ಆಕ್ಸಿಡೆಂಟ್ ಆತನ ಪ್ಲೇಸ್ ಪನೊಲಿ ಸೌಮ್ಯ ಇರ್ನ ಇಲ್ಲದ ಉಂಡು ಗೊಚ್ಚಿ ಆಕ್ಸಿಡೆಂಟ್ ಆತನ ಪ್ಲೇಸ್ ಪನ್ಲೆ ಏನಾಯಿತು. ನಾನು ಹೇಳಿದಲ್ಲ ನೂರು ಆಕ್ಸಿಡೆಂಟ್ ಅಂತ ಲೈವ್ಡ್ ಪನೊಲಿ ತಾಲ ಇತ್ತೆಪ್ಪುನ ಏರ್ಲ ಇಜ್ಜೆ ಸೌಮ್ಯ ಎಂಕಲ್ ಮಾತ್ರ ಎಪ್ಪು ಪನ್ಲೆ ಯಾರಿಗೆ ಏನೋ ಆಗಿದೆ. 2 ಡೆತ್ ಆಗಿದೆ ನೋಡಿ, 2 ಡೆತ್ ಆಗಿದೆ. ಸೌಮ್ಯಕ್ಕೆ ಯಾರಿಗೆ? ಸೌಮ್ಯ ಅವರ ಫ್ರೆಂಡಿಗೆ ಮತ್ತೊಂದು ಬೇರೆಯವರಿಗೆ. ಆಕಾಶ್ ಹಾಯ್ ಹಾಯ್ ಆಕಾಶ್, ಹೇಗಿದ್ದೀರಾ? ಊಟ ಆಯ್ತಾ? ಊಟ ಆಯಿತು, ನಿಮ್ದಾಯ್ತಾ? ಅಯ್ಯೋ ಪಾಪ ಅಂತ ಹೇಳ್ತಿದ್ದಾರೆ. ಏನು ಹೇಳಬೇಕು, ಏನು ಮಾತಾಡಬೇಕು ಒಂದು ಅರ್ಥ ಆಗ್ತಿಲ್ಲ, ನನಗಂತೂ ಗೊತ್ತಾಗ್ತಿಲ್ಲ. ಸಮಾಧಾನ ಹೇಳುದಾ ಏನು ಹೇಳುದಂತ ನಂಗೆ ಗೊತ್ತಾಗ್ತಿಲ್ಲ. ಏನಾಯಿತು? ಒಂದು ಆಕ್ಸಿಡೆಂಟ್ ಆಕಾಶ್. ಸೌಮ್ಯಕ್ಕ ನಿಮ್ಮ ಫ್ರೆಂಡಾ? ಅವರ ಫ್ರೆಂಡ್ ಅಂತ ನನಗೂ ಕೂಡ ಅಂತ ಹೇಳ್ತಿದ್ದಾರೆ ನೋಡಿ. ಓ ಅಂತ ಹೇಳ್ತಿದ್ದಾರೆ ಆಕಾಶ್. ಬತ್ತೆ ಬಲೆ ಅರಣಿ ಅಕ್ಕ ಇದರಲ್ಲಿ ಬರ್ತಾ ಇದ್ದಾರೆ ಏನು ಮುದ್ದೂಲಿ ಅಂದರೆ ಯಾವುದರಲ್ಲಿ? ಯಾರಿಗೆ ಏನಾಗಿಲ್ಲ ತಾನೇ, 2 ಡೆತ್ ಆಗಿದೆ ಆಕಾಶ್. ಸಾರಿ ಎನ್ನಮ್ಮಗೆ ಬೂರ್ಣ್ಯ ಬೂರಿಯರ ದಾದಾಂಡಿ ಅರಿಣಕ್ಕ ಲೈವ್ನಲ್ಲಿ ಬರ್ತಾ ಇದ್ದರು ಏನು? ಲೈವಲ್ಲಿ ಬರ್ತಾ ಇಲ್ಲ ನೂರು. ಯಾನು ಒಲ್ಪ ಬಂದು ಪನ್ಪುನು ಇಂಕ ಜಾಗ ತೂತುಚಿ ಅಂದ. ಅಯ್ಯೋ ಪಾಪ, ಗೊತ್ತಿರಲಿಲ್ಲ. ಓಕೆ ಆಕಾಶ್ ದಾಲ ಆತಜಿ ಬುಲ್ತೇನಾ ಮುದ್ದು ಇಲ್ಲಿ ದೇವರು ಯಾವಾಗ ಏನು ಮಾಡ್ತಾನೆ ಗೊತ್ತಾಗಲ್ಲ. ಹೌದು, ಹಾಯ್ ನೂರು ಬ್ರೋ ಅಂತ ಹೇಳ್ತಿದ್ದಾರೆ. ನೂರು ಇಲ್ಲಿ ಪಿನ್ನೈಡಿಗೆ ಮತ್ತು ಹರಿಣಿ ಅಕ್ಕನ ಚಾನಲ್ಗೆ ಕನೆಕ್ಟ್ ಆಗಬೇಕು. ಹರಿಣಿ ಅಕ್ಕ ಹಾಯ್ ಅಂತ ಹೇಳ್ತಿದ್ದಾರೆ ನೂರು. ಪಿನ್ ಸಬ್ ಡನ್, ಥ್ಯಾಂಕ್ ಯು ನೂರು. ಹೇಗಿದ್ದೀರ ಬ್ರೋ ಅಂತ ಹರಿಣಿ ಅಕ್ಕ.
ಕಮೆಂಟ್ ಮಾಡಿ ಗೈಸ್, ಹೇಗಿದ್ದೀರಾ? ಬೇಗ ಬೇಗ ಕಮೆಂಟ್ ಮಾಡಿ, ಹೈಡಲ್ಲಿ ಇರಬೇಡಿ ಆಯಿತಾ. ಮುದ್ದುಲಿ ಕೆಮ್ಮು ಇದೆ ಏನೋ, ಹಾಸ್ಪಿಟಲ್ಗೆ ಹೋಗಿ ಬಾ ಈಗ ಪ್ಲೀಸ್. ಹಾಯ್ ಹಾಯ್, ಥ್ಯಾಂಕ್ ಯು ನೂರು ಬ್ರೋ. ಮಂಜು ಅಕ್ಕ ಇದ್ರ ಐಡಲ್ಲಿದ್ರ ಮಂಜು ಅಕ್ಕ? ಮುದ್ದು ಇಲ್ಲಿ ನಾನು ಖಾರ ಪುಡಿ ತಂದು ಬರುವೆ. ಯಾರಿಗೆ? ಯಾರ ಕಣ್ಣಿಗೆ ಹಾಕ್ಲಿಕ್ಕೆ? ಯಾನ ಬಾಜನ ದೆಕ್ಕದು ಬರ್ತೀನಿ, ಲೈವ್ ಆನ್ ಉಂಡ ಅಂದೆ ಮಂಜಕ್ಕ ಅಂತ ಅರಿಣಿ ಅಕ್ಕ. ನಿಂಗೆ ಹಾಕ್ಲಿಕ್ಕೆ ನಂಗೆ ಯಾಕೆ ಹಾಕ್ತೀರಾ? ನೀವೇ ತಿನ್ನಿ ಖಾರದ ಪುಡಿಯನ್ನು ಆಯ್ತಾ. ಯಾನು ಫೋನಾಗ ಪಂದು ಪೋಪೆ, ಬಟ್ ಕಾಲ್ ಬಂದಾಗ ಸೀದಾ ಪೋಪರಾ? ಓಕೆ ಓಕೆ, ಹರಿಣಿ ಸಿಸ್ ಅಂತ ಹೇಳ್ತಿದ್ದಾರೆ. ನಗಡಿ ಆಗಿದೆ ತಾನೇ? ಹೋಗುತ್ತೆ. ಯಾರಿಗೆ ನಗಡಿ ಆಗಿಲ್ಲ ನನಗೆ. 10 ಮಿನಿಟ್ ಬಂದೆ. ಓಕೆ ಓಕೆ, ಹೋಗಿ ಬನ್ನಿ, ಮೆಲ್ಲ ಹೋಗಿ ಆಯಿತಾ. ಕೆಮ್ಮು ಆಗಿದೆ. ಅದು ಒಂದು 3 ದಿವಸದಿಂದ ಒದ್ದೆ ಆಗಲ್ಲ, ಒದ್ದೆ ಆಗಿ ಕೆಲಸ ಮಾಡ್ತಿದ್ದೆ, ಹಾಗಾಗಿ ಕೆಮ್ಮು ಸ್ಟಾರ್ಟ್ ಆಗಿದೆ ಅಷ್ಟೇ. ಇನ್ನು ಶೀತ ಯಾವಾಗ ಬರುತ್ತಂತ ಗೊತ್ತಿಲ್ಲ, ನೋಡಬೇಕು. ರವಿ ಬ್ರೋ ಬೈಜರೇನಿ ಇಚ್ಚಿ ಯಾರಿಗೆ ಲಿಂಕ್ ಶೇರ್ ಮಾಡ್ತಾರೆ ಓಲ್ಜಿ ಇದ್ದಾರ ಸುದ್ದಿ ಇಜ್ಜಾರ್ನ. ರವಿ ಬ್ರೋ ಗಟ್ಟರ್ದು ಬರೊಂದು ಉಪ್ಪೊಡಂದ ಅಲ್ಲೇನ ಅಣ್ಣ ಮಸ್ತ್ ಬಲಿತು ಒಂದಿಲ್ಲೇರು. ಸೌಮ್ಯ ಚೂರು ಪ್ಲೇಸ್ ಪಲ್ಲೆ ಸೌಮ್ಯ ಅಲ್ಪ ಓವ್ ಪ್ಲೇಸ್ ಬರ್ಪುಂಡು ಪಂಡ ಅವಳ ಈರು ಪನೊಂದುಲ್ಲರ್ ಈರ್ನ ಅಲ್ಪನೇ ಇಂದು ಗೊತ್ತಾಂಡಿ ಅಲ್ಪ ಈರು ಡೈಲಿ ಪೋಂದಿಪ್ಪುಚಾರ ಒಂಚೂರು ಪುದರ್ನೆ ನಿರ್ಮಲ್ತೊಂದು. ನೈಸ್, ಥ್ಯಾಂಕ್ ಯು ಹರಿಣಿ ಅಕ್ಕ, ಸೂಪರ್. ಮೇರ್ನ ರೈಲ್ ಬಿದಂಡು ಹರಿಣಿ ಅಕ್ಕನ ಒಡೆ ಹೋಪುನ ರೈಲ್ ಅಕ್ಕವು. ನಿಖಲ್ ಅಂಗಡಿ ಪೋಂದಿತ್ತನತಿ ಅಂಚ ಪ್ಲೇಸ್ ದ ಪುದರ್ ಗೊತ್ತುಜ್ಜೆಗೆ ಏನೊಂದುಲ್ಲೇರು ಮಂಜು ಅಕ್ಕ ಅಂದ್ ಪಂಡ ನಮೈತೆ ದೂರಂಡ ಗೊತ್ತಾಪುಜಿ ಪನ್ಕ ಒಂದು ಅಲ್ಪನೆಗೆ ಆತ ಅಂಚ ಒಂಚೂರು ಪುದರ್ ಬೊಕ್ಕ ನಮ್ಮ ಒತ್ತಾಯವಾದ್ಲ ಕೇಂದ್ರ ಆಪುಜಿ ಸ್ಪೆಷಲ್ ದಾದಿ ಸ್ಪೆಷಲ್ ದಾಲೆಜ್ಜಿ ಯಾರಿನ ಕೊಂದು ಕುಕ್ಕುಲ ಪೆಜಕಾಯಿ ಸ್ಪೆಷಲ್ ಎಂಕ ಅವೇ ಕುಕ್ಕು ಪೆಜಕಾಯಿ. ವಾವ್ ಸೂಪರ್ ಅತಿ ಕುಸಿ ಆಪುಂಡು ವನಸ್ ಇನಿ ಮಲ್ಲ ಬುತ್ತಿ ಕಂದೆ ಮಲ್ಲ ಬುತ್ತಿಡು ಒಂತೆ ವನಸ್ ಕಂದೆ
మీరు ಮಂಜಕ್ಕೆ ನಾ ಟಿಫಿನ್ ಬಾಕ್ಸ್ ನಾಡ್ದು ಕೊರ್ಪ ಬಂತೇರಿ ಏಪ ಬರ್ತಿರ್ತು ಟಿಫಿನ್ ಬಾಕ್ಸ್ ನಾಡ್ದು ಕೊರ ಸೋಕಾಪು ನಂದು ಕುಕ್ಕು ಬೆಜಕಾಯಿ ಎನ್ನ ಫೇವ್ರೇಟ್ ಅಂದಿ ಖುಷಿ ಆಪುಣ ಒಣಸ್ಲ ಅವು ಟಾಪಿಕ್ ಬಿಡ್ಲೆ ಓಕೆ ಅವು ಓಕೆ ಯಾರಡಿ ಅಣ್ಣ ಈರು ಪನಿ ಬೊಕ್ಕ ಅವಿನ ಬಿಡೋದೆ ಟಿಫನ್ ನಾಡ್ದು ಸಾಕಣ್ಣ ಅಂತ ಈರು ಓಲ್ ನಾಡ್ನಿ ಅವಕಂದ ಓಲ್ ನಾಡ್ಯಾರ ಟಿಫಿನ್ ಬಾಕ್ಸು ಅಡಿಗೆ ರೂಮ್ ಹುಡ್ತು ತೋಡಿ ಅಡಿಗೆ ರೂಮ್ ಹುಡಿತು ಅರಿಣಕ್ಕ ಬಲೆ ಬಲೆ ಚಾ ಬರ್ಕ ನ್ಯೂಸ್ ಪೂರ ನಾಡಿ ಅಂದ ಈರ್ ನ್ಯೂಸ್ ರಿಪೋರ್ಟರ್ ಆತೋಡಿ ಆಡಿ ಅಣ್ಣ ಸರಿ ಆತು ವೈಟಿ ಸಿಂಪಲ್ ಓಹೋ ಈ ರೈಟ್ ನಾಡ್ನಿ ಅತಿಗೆ ಕಾಲ್ ಮಲ್ತದ್ಲ ಕೇಂಡ ಪಾಪ ಯಾರಡಿ ಅಣ್ಣ ಇಡೀ ಕೊಡಿ ಕಡೆಗೆ ಎಂದು ಬತ್ತಿ ಟಿಫಿನ್ ಇಮೋಜಿ ಅಂದ ನಾನು ಅವಿನೊಂಜಿ ಪಾಡ್ರ ಬನ್ಕವಿ ತಿಕ್ಕೋಡ ಅಕ್ಕಳ ಬನ್ಕ ಪಾತ್ರೆ ಚಮಚ ಸೌಟು ಪೂರುಂಡು ಟಿಫಿನ್ ಇಜ್ಜೆ ಇಪ್ಪೊಡಿ ಈರು ಸರಿ ನಾಡ್ಲೆಗೆ ಇಪ್ಪತ್ತ ಕುಲ್ಲ ಅಂದು ಅವೊಂಜಿ ಬಿಡುವೆರಾ ಈತ ಪಾಡ್ನ್ಯಾಕಲು ಪೂರಲ್ಲ ಉಂಡು ಐಕ್ ಡ್ರೆಸ್ ಅವು ಒಂದು ಗೊಬ್ಬುನ ಬೋರಂಡ ಅರಿಣೆಕ್ಕ ಕೊರ್ಲೆ ಅವಿ ಎಟ್ಟು ಗೊಬ್ಬುನ ಪೂರ ಉಂಡು ಅವಿನ ಅರಿಣೆಕ್ಕ ಕೊರ್ಲೆ ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಯಾನ ನಾಲ್ ಕಣ್ಣುಡು ನಾಡಿಯೇ ನನ ಈರೆನು ನಾಡ್ಲೆ ನಾಲ್ ಕಣ್ಣಡಾ ಓ ಈರ ನಾಲ್ ಕಣ್ಣುಂಡ ತೀರಿದು ಕಮೆಂಟ್ ಥ್ಯಾಂಕ್ ಯು ಕಿರಣ್ ಅಣ್ಣ ಓದಿತ್ತಾರೆ ಕಿರಣ್ ಅಣ್ಣ ಇದು ಕಿರಣ್ ಅಣ್ಣನ ಊರು ಓಲ್ ಬಂದ ಕಿರಣ್ ಅಣ್ಣ ಮೇರ ಒಂಜೆ ಕಮೆಂಟ್ ಕಿರಣ್ ಅಣ್ಣ ಪಿನ್ನ ಹಿಡಿಗೊಂಜಿ ಕನೆಕ್ಟ್ ಆಲೆ ಪಾಪತೇರು ಮೇರ್ನ ರೈಲು ಓಡಿ ಪಿದಾರ್ದನ್ಯ ರೈಲ್ ದೂರ ಪಿದಾರ್ದನ್ಯ ಕಿರಣ್ ಅಣ್ಣ ಪಿನ್ ಐ ಡಿ ಡನ್ ಇನಿಯ ಕೊರ್ಪುನು ಆಡಿ ಅಣ್ಣ ಈರ್ ಗುಡ್ಡಿ ಪಿನ್ ಐ ಡಿ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಅಣ್ಣ ವಾ ಗುಡ್ ಮಾರ್ನಿಂಗ್ ಇರ್ನ ಮಂಡ ಪಿನ್ ಐ ಡಿ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಏಪಲ ಡ್ರೈವಿಂಗ್ ಪೂಜ ಅಪ್ಪಗ ಕೊರ್ರಾಪುಂಡ ಓ ಅಂಚನ ಒಂದು ಪೂರ ಉಂಡು ಬಟ್ ಟಿಫನ್ ಏರ ಲಕ್ಕದಿ ಅಂದೆ ಅಕ್ಕ ಲಕ್ಕದಿರ ಅಕ್ಲೆ ದಂಟೆಡ್ ಬಾಡೋಡು
ದಾದಾನ ಸೌಮ್ಯ ಬೇಜಾರು ಮಲ್ಪೋಚಿ ದಾದ ಮಲ್ಪುಂಡು ಬಂದೆ ಪಿನ್ನ ಇಡೀ ಗೊಂಗ ಅಂತ ಹೇಳ್ತಿದ್ದಾರೆ ಕಿರಣ್. ಗೊಂಗ ನೀವು ಸೌಮ್ಯ ಅಂತ ಕಿರಣ್ ಅನ್ನ. ಥ್ಯಾಂಕ್ ಯು ಸೋ ಮಚ್ ಆರ್ ಡಿ ಬ್ರೋ ಆ್ಯಂಡ್ ಕಿರಣ್ ಬ್ರೋ ಅಂತ ಹೇಳ್ತಿದ್ದಾರೆ ಮಂಜು. ಕಿರಣನ್ನ ದಾಯಿ ಬುಲಿಪುಂಡ ಕಿರಣನ್ನ ನಾನು ಇನ್ನೂ ಗಿಫ್ಟ್ ಕೊಟ್ಟಿಲ್ಲ, ಥ್ಯಾಂಕ್ ಯು ಯಾಕೆ ಪಿನ್ನ ಇದೆ ಅಂತ ಹೇಳ್ತಿದ್ದ. ಎಂಕ್ ಜ್ವರ ಬರೋದುಂಡಕ್ಕೆ ಎಂಕ್ ಮನಸ್ಸೇ ಸರಿ ಇಚ್ಚಿ. ಇರು ಡೈಲಿ 4 ಗಂಟೆ ಲೈವ್ ಮಲ್ಪನೆ ಅಂದಕ್ಕ ಬೊಕ್ಕೊಂದು ಅದೇ ಗೊತ್ತುಂಡೆ ಕಾಂಡ ಬನ್ನಾಗ ಮಲ್ಪ ಕಾಂಡ ಬೋರ್ ಹಾಕೊಂಡತಿ ಚಾ ಕಾಂಡ ಬನ್ನಾಗ ಮಲ್ಪೊಂದು ಬರ್ಪ. ಕಾಂಡ 7 ಗಂಟೆಗೆ ಒಂಜಿ ಒರ್ಮರೆತ ಪೊತ್ತು ಒರ್ಮರ ಹಾಪು ಏಪಲೆ ಪೂಜಿ ಮನಸ್ಸಾನಗ ಮಾತ್ರ ಹೊರರ ಉದಸ್ಸಿನ ಹಾಪುಂಡಿ. ಓ ಅಂದೆ ಭಲೆ ಭಲೆ ಗೈಸ್ ಭಲೆ ಭಲೆ ಕಮೆಂಟ್ ಮಾಡಲಿ. ಅಯ್ಯೋ ಕಿರಣಣ್ಣ ಈ ರಂಚೆ ಪನೋಚ್ಚಿ ಕಿರಣಣ್ಣ ಆರು ಒಂಜಿ ಬೇತೆ ಟೆನ್ಷನ್ ಇರ್ಲೇರು ಕಿರಣಣ್ಣ. తెలిప ಹೋಗಿಂದ తెలిపున ಪರಿಸ್ಥಿತಿ ಡಿಜ್ಜೇರು ಇರು తెలిಪಂಡಲ తెలిపుಜೇರಿ. ಸೌಮ್ಯ ಸಿಸ್ಟರ್ ಭಲೆ ಪ್ಲೀಸ್ ಪನೊಂದುಲ್ಲೆ ಕಿರಣ್. ಓಕೆ ಮುದ್ದು ಅಂತ ಬೇಲೆ ಉಂಡು ಎಲ್ಲ ಈವ್ನಿಂಗ್ ಜಾಯ್ನ್ ಅಪ್ಪ ಲೈವ್ಗೆ. ಓಕೆನಾ? ಓಕೆ ಅಕ್ಕ ಹೋದ್ ಬಲೆ. ಥ್ಯಾಂಕ್ ಯು ಸೋ ಮಚ್ ಇಟ್ಕೊಡ್ತೇನೆ ಲೈವ್ ಸಪೋರ್ಟ್ ಮಾಡ್ತಾರೆ. ಹುಷಾರಾದಿಪ್ಲೆ. ಯಾನು ಕೋರಿದ ಅಂಗಡ್ ಉಲ್ಲೆ ಅಂದ ಹರಡಿ ಅಣ್ಣ ಹಾಸ್ಪಿಟಲ್ಗೆ ಪೋಯರು ಸೌಮ್ಯ ಸಿಸ್ಟರ್ ಹಾಸ್ಪಿಟಲ್ಗೆ.
ಬಾಯ್ ಮುದ್ದು ತಂಗಿ, ಟೇಕ್ ಕೇರ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ಅಕ್ಕ. ಮಂಜು ಅಕ್ಕ ಅಂತ ಕಿರಣ್ ಅಣ್ಣ. ಬಾಯ್ ಮಂಜು ಸಿಸ್, ಟೇಕ್ ಕೇರ್ ಅಂತ ಆರ್ಡಿ ಅಣ್ಣ. ಬಾಯ್ ಆಲ್, ಟೇಕ್ ಕೇರ್ ಅಂತ ಹೇಳ್ತಿದ್ದಾರೆ ಮಂಜು ಅಕ್ಕ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಆರ್ಡಿ ಅಣ್ಣ, ಈ ಕಿರಣ್ ಅಣ್ಣ ಮಂಡೆ ಗುದ್ದು ಎತ್ತದು. ಕಿರಣ್ ಅಣ್ಣ ಮಂಡೆ ಗುದ್ದು ಎತ್ತದು. పనిలేసిస్తా నేరు రవీంద్రన్న వెచ్చుడులేదండి ఐక్య వరంద నాది రవీంద్రన్న వెచ్చుడులేరంది ಕಮೆಂಟ್. ಧನ್ಯವಾದಗಳು ಕಿರಣಣ್ಣ, ಕಮೆಂಟ್. ಬೆಚ್ಚಡೆ ಇತ್ತಂಡಲ್ಲ ಮೀಟರ್ ಓಡ್ತಾ ಇರುತ್ತೆ ಅವನ್ ಲೈಕ್ ಕೊರಿಯ ಮುದ್ದು ಸಿಸ್. ಪೂಜೆ ಸಿಸ್ ಹಾಯ್ ಹಾಯ್. ಭಲೆ ಪೂಜೆ ಸಿಸ್, ಚಾ ಪರಿಹಾರ. ಕಿರಣ್ ಅವರ ಮಿಕ್ಕದ ದಾದ ಒಂದು ತುಳಿರೆ ಗೊತ್ತಾಪು ನಿಮ್ಗೆ ಜ್ವರ ದಾದ ಇತ್ತು ತಂದು ಚಾ ಇದ್ದಿತ್ತು ತಂದೆ. ಸೌಮ್ಯ ಜಾಸ್ತಿ ಟೆನ್ಷನ್ ಮಲ್ಪುಚ್ಚಿ ಸೌಮ್ಯ, ಈರ್ನ ಆರೋಗ್ಯಂಲ ತೂಲೆ. ಬುದ್ಧಿ ಕೇರ್ನ ಚಾಂಡ ಇಜ್ಜಿ ಉದ್ದತಿ ಚಾ ಹಾಕಿದ್ವಿ. ಭತ್ತ ಬರ್ತದೆ, ಭತ್ತ ಬರೋದು ನಮಗೆ. ಅಂದು ಟೆನ್ಷನ್ ಮಲ್ಪೊಚ್ಚಿ ಸೌಮ್ಯ ಸಿಸ್ಟರ್ ಪ್ಲೀಸ್ ತೊಗೊಂಡಿಲ್ಲ. ಒಂದು ನಿಮಿಷ ಡೋರ್ ಪಾಡ್ಯ.
ಹರಿ ಅಣ್ಣ ಪನ್ನೊಂದು ಸೌಮ್ಯ ಸೂಪರ್. ಥ್ಯಾಂಕ್ ಯು ಪೂಜೆ, ಥ್ಯಾಂಕ್ ಯು. ಯಾನ್ ಚೂರು ದಿನ ಲೈವ್ ಮಲ್ಪುಜಿ. ಓಕೆ ಸೌಮ್ಯ, ಇರು ಒಯ್ಕ್ಲ ಟೆನ್ಷನ್ ಮಲ್ಪುಜಿ. ಅವನು ಗೊತ್ತಾಪುಂಡು ಹೆಂಗೆ ಫೀಲಿಂಗ್ ಅತ್ತಾಪುಂಡಿರ್ನ ಅವು ಪೂರ ಮದಪರ ಅಪ್ಪನ್ ಆ ಒಂದನ ವಿಷಯ. ಈ ಸಿಚುವೇಶನ್ ಇರು ಸ್ಟ್ರಾಂಗ್ ಆದಿಪ್ಪು ಗೊತ್ತಾಂಡೆ. ವೀಕ್ ಅವರ ಬಲ್ಲಿ ಮಸ್ತ್ ಕಷ್ಟ ಆಪುಂಡು ಆ ಟೈಮು. ನೈಸ್ ನೈಸ್, ಥ್ಯಾಂಕ್ ಯು ಪೂಜೆ ಸಿಸ್. ಪೂರಾ ಮೆಸೇಜ್ ಇಜ್ಜಲ್ಪ ಸೌಮ್ಯ ಸಿಸ್ಟರ್. ಈ ಬೇಜಾರ ಡಿಪ್ಪೊಚ್ಚಿ ಸಾರಿ ಬೇಜಾರ ಅಂಡ ಪನೊಂದುಲ್ಲೇರು ಕಿರಣನಿ. ಆಲ್ ಡನ್, ಥ್ಯಾಂಕ್ ಯು ಆರ್ ಡಿ ಅಣ್ಣ. ಲೈಕ್ ಥ್ಯಾಂಕ್ ಯು ಪೂಜೆ ಸಿಸ್. ಪೂಜೆ ಸಿಸ್ ದಾದೆ ತಿಂಡಿರಿ. ಮುದ್ದು ಶೀತನೇ ಇಜ್ಜಿ, ಶೀತ ಆತಜ್ಜಿ. ಹಾಯ್ ಹಾಯ್ ಪ್ರೀತಮ್ ಇರೆಗ್ ಮೆಸೇಜ್ ಮಾಡಿದೆ ತುಯ್ಯಾರೇರು ಅಂದೆ ಎಂಕ್ ಉಪ್ಪಿಟ್ಟು ಮುದ್ದು ಸಿಸ್ ಅಂದ. ಓ ಪ್ರೀತಮ್ ಬತ್ತೇರು ಸೈಡ್ ಬಿಟ್ಲೆ. ಬೊಕ್ಕ ಸುರು ದಾದ ಪನ್ಪುನಿ ಕಿರಣಣ್ಣ ಮಾತ ಎಂಕ್ ಬರ್ಪುಂಡು ಬನೊಂದುಲ್ಲೇರು ಸೌಮ್ಯ. ದೂರ ಪೋಯರು ಪ್ರೀತಮ್. ಶಿವದೇವರನ ಡಿಪಿಯ ಹಾಂ ಅಂದಂದು ತೀಯರ ಕೊಂಚ ಹಾಯ್ ಪನ್ನೆ ಕೊಂಚ ರಿಪ್ಲೈ ಕೊರಡತ್ತ ಐಕು ಮರ್ಯಾದಿಜ್ಜ ಅಂದಿ. ಸೌಮ್ಯ ಬೇಜಾರು ಮಲ್ಪೊಚ್ಚವೆ ಆಯ್ನೆ ಆದುಕೊಂಡು ತಾನ ಮಲ್ಪರಾತು. ಅವೇನೇ ಯೋಚನೆ ಮಲ್ತಂಡ ಇರ್ನ ಆರೋಗ್ಯಗಳ ಕೆಡ್ಡತ್ತತೆ. ದಾಲ ಅಪ್ಪುಜಿ ಧೈರ್ಯ ಡಿಪ್ಲೆ ಸೌಮ್ಯ ಪನೊಂದುಲ್ಲೇರು ಕಿರಣನ್ನೇ. ಸಬ್ ಥ್ಯಾಂಕ್ ಯು ಪೂಜೆ ಸಿಸ್. ಕಮೆಂಟ್ ಪಾಡ್ಲೆ ಗೈಸ್. ವರ್ಕ್ಡುಲ್ಲ ಇದು ಜಾಯ್ನ್ ಆಯ್ಯಾರ ವರ್ಕ್ಗೆ ಏಪ ಜಾಯ್ನ್ ಆಯ್ ನೀರು ಬೊಕ್ಕ ರಿಪ್ಲೈ ಕೊರ್ಪೆ. ಓಕೆ ಐಂದಿನದ ರಜೆ ಮುಗ್ಗಿಂಡ
ಇಜ್ಜಿ ಇಲ್ಲದ ವರ್ಕು ಇಲ್ಲದ ವರ್ಕ ಓಕೆ ಓಕೆ ಅವೇ ಕಾಂಡೆ ಹರಿಣಕ್ಕನ ಲೈವ್ ಹಿಡಿತಿದ್ದಾರೆ ತುಯ್ಯಾನ್ ಓದ್ ಬೈತೆ ಕೇಂಡ್ಯಾನ್ ಯಾನೆ ಬೊಕ್ಕ ಪಂಡೆ ಅರ್ಜೆ ಇದ್ದೇರು ಕಮೆಂಟ್ ಥ್ಯಾಂಕ್ ಯು ಪೂಜೆಸ್ ಆರ್ಡಿ ಅಣ್ಣೆ ಓಲ್ ಮಾಯಿಕಾಯರು ಲೈವ್ ಓನರ್ ಚಕ್ಕುಲಿ ಕೊಡಬೇಕಾಗಿ ವಿನಂತಿ ಚಕ್ಕುಲಿ ಹಾಕಿ ನಿಮಗೆ ದೋಸೆ ಕೊಡುವ ದೋಸೆ ಕಿರಣ್ ಅಣ್ಣ ದೋಸೆ ಕೊಡುವ ಆಯ್ತಾ ಇದ್ದಾರಂತ ಹೇಳುತ್ತಿದ್ದಾರೆ ಆರ್ಡಿ ಅಣ್ಣ ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಎಲ್ಲ ಕಾಂಡೆ 10 ಗಂಟೆಗೆ ಲೈವ್ ಉಂಡು ಪೂರ ಬಲೆ ಒಡೆ ಬರೋಡು ಇರ್ನಾನ ಆರ್ಡಿ ಅಣ್ಣ ಒಡೆ ಬರೋಡು ಪಂದೆ ಬರ್ಪೆ ಒಯ್ಟೆ ಓಲು ಇರ್ನ ಲೈವ್ ಈರ್ನ ದಾದ ಮಲ್ತೊಂದುಲ್ಲಾರ ಮುದ್ದು ಸ್ಯಾಂಗ್ ಕುದೋಂದೆ ನಾನು ಐನರೆ ಕಿಲ್ಲ ಪಿದೋಡತ್ತೆ ವರ್ಕ್ ಅದು ಕುದೋದೆ ಪ್ರೀತಮ್ ದೂರ ಪೋಯಾರು ಪ್ರೀತಮ್ ಅಕ್ಕ ಎನ್ನ ಕಣ್ಣೆದುರು ಆತನ ಎಂಕ್ ಧೈರ್ಯ ಮಂತೊಂಡ್ರೆ ಆಪುಜ್ಜಿ ಆತೆ ಕಣ್ಣೆದುರು ಬರೊಂದುಲ್ಲ ಎಂಕಿರೇನು ಆ ರೀತಿ ಸಮಾಧಾನ ಮಲ್ಪೊಡ ಹೆಂಗೆ ಗೊತ್ತಾ ಒಂದಿತ್ತು ಸೌಮ್ಯ ಅವು ಏತು ಸಮಾಧಾನ ಮಲ್ತಂಡಲ್ಲ ಅವು ಸಮಾಧಾನ ಆಪುಚಾರು ಅಂದತ್ತೆ ಅಂಚದ್ದೇನು ಆ ರೀತಿ ಸಮಾಧಾನ ಮಲ್ಪೊಡು ಬಂದು ಇಂಕ್ಲ ಗೊತ್ತಾ ಒಂದಿತ್ತು ಯಾನು ಮಾತ್ರಗಳ ಗಾಡಿ ಕೊನಪ್ಪುನಕ್ಲೆಗ್ ಒಂಜೇ ಪಾತ್ರ ಮನ್ಪೆ ಮೊಬೈಲ್ ಒಂಜಿ ಯೂಸ್ ಮನ್ಪೊಚ್ಚೇರ್ನ ಗಾಡಿ ಪೋಪುನಗ್ಲು ಬೊಕ್ಕ ಯೂಸ್ ಮನ್ಪುಲೆ ಬೋಡಂಡ ಡ್ರೈವಿಂಗ್ ಇಪ್ಪುನಾಗ ಮೊಬೈಲ್ ಪೂರ ಯೂಸ್ ಮನ್ಪುಚ್ಚಿ ಜಾಗ್ರತೆ ಡಿಪ್ಲೆ ಆರ್ಡಿ ಅಣ್ಣ ಇರೆಗ್ ಪ್ರೀತಮ್ಗೂ ಕಿರಣ್ ಅಣ್ಣಗೆ ಎರಡ ಪೂರ ಗಾಡಿ ಉಂಡ ಒಂಚೂರು ಜಾಗ್ರತೆ ಡಿಪ್ಲೆ ಅರೆಗ್ ದಾದಂಡ ಲಾಂಡೆ ಅಂದಣ್ಣ ಕಿರಣಣ್ಣ ರಡ್ಡ್ ಡೆತ್ ಆತನು ಲೈಕ್ ಥ್ಯಾಂಕ್ ಯು ಪೂಜ್ಯ ಸಿಸ್ ಓಕೆ ಪನ್ನೊಂದುಲ್ಲೆ ರಾಡಿ ಅಣ್ಣ ಅಯ್ಯೋ ರಾಮ ಅಂದು ಕಿರಣಣ್ಣ ಅವೇ ಬೇಜಾರಪ್ಪು ಒರ್ತಿ ಸ್ಪಾಟ್ ಡೆ ಕಾಲಿ ಬೊಕ್ಕೊಂಜಿ ಆರ್ ನಮ್ಮ ಹಾಸ್ಪಿಟಲ್ ಸೌಮ್ಯ ಸಿಸ್ ಸಬ್ ರಿಟರ್ನ್ ಮಲ್ತೆ ಅಲ್ಲೇ ಸೌಮ್ಯ ಮೇರ್ನ ಫ್ರೆಂಡಾ ಫ್ಯಾಮಿಲಿಯಾ ಮೇರ್ನ ಫ್ರೆಂಡ್ಗೆ ಕಿರಣಣ್ಣ ಸೌಮ್ಯನ ಫ್ರೆಂಡ್ ಬೊಕ್ಕೊಂಜಿ ಯಾರ ಅಮ್ಮ ಫ್ರೆಂಡ್ನ ಅಮ್ಮ ಇನ್ನಿತ್ತ ದಿನನೇ ಎಡ್ಡೆ ಅಂದು ಇನಿ ಬ್ಯಾಡ್ ನ್ಯೂಸ್ ಕೇಳಲೆ ಕಾಣತ್ತ
ತಾಯಿಗಿಂತ ಗೊತ್ತಾಗ್ತದೆ. ಸಾರಿ ಸೌಮ್ಯ ಸಿಸ್ಟರ್, ವಿಷಯ ಗೊತ್ತಿತ್ತಿದ್ದು ನನಗೆ. ಪ್ರೀತಮ್ ಚಾ ಪರಿಹಾರ, ಪ್ರೀತಮ್ ಚಾ ಡೇರ್ನ ಕಿರಣನ್ನ ಚಾ ಪರಿಹಾರ. ಹೊರನೆ ಬರ್ತಾನೆ. ಅಂದಿ ಬರ್ಸ ಬರೋದು ನಾನು ಬರ್ಸ ಸ್ಟಾರ್ಟ್ ಆಡು ಯಾನ್ ಪೋಕನ ಅಲ್ಲೊಂತೀನಿ ಚಾಂಡಿ ಅಂದ ಅದಾದ ತಿಂಡಿ. ಯಾನು ಒಣಸ್ ಮಾಡ್ತೀನಿ ಮೂಜರೆ ಕೌದಾನೆ ಆತು ಲೇಟು ಟೈಮ್ಗೂ ನೋಡಿ ಇರು ಡಾಕ್ಟ್ರ್ ಅದು ಈತು ಲೇಟ್ ಒಣಸ್ ಮಲ್ತಾರೆ ಇಂಚ ಡಾಕ್ಟ್ರಿಗೆ ಎಂಕಲ್ ಬಂತು ಲೆಕ್ಕ ಅಂದ ಅಂತ ಖಾಲಿ ಚಾ ಅಂದ. ಕಾಫಿ ಟೀ ಪರ್ಪು ಜಾನು ಕಷಾಯ ತೇರು ಕಷಾಯ ಪರ್ಪು ಮತ್ತೆ ಪುಡ್ಸೋತಿಜ್ಜಿ ಅಂಡ ಒಣಸ್ ಮಲ್ಪರ್ಲ ಪುಡ್ಸೋತಿಜ್ಜೇನ ಮಂಡೆ ಒಣಸ್ ಮಲ್ತು ಬೊಕ್ಕ ಬೇಲೆ ಮಲ್ದೊಂಡಕ್ಕೆ ಅಕ್ಕ ಆಜಿ ಪೆಂಕು ಗುದ್ದರೆತ್ತನ ಆದ ಬಲಿ ಆಯಲು ಪ್ರೀತಮ್ ಆಕ್ಸಿಡೆಂಟಿ ಆರ್ನ ಆಕ್ಸಿಡೆಂಟ್ ಅಂದ ಆರ್ನ ಫ್ರೆಂಡ್ ಡೆತ್ ಆಯ್ರು ಬೊಕ್ಕ ಹಾಸ್ಪಿಟಲ್ಡ್ ಫ್ರೆಂಡ್ನ ಅಮ್ಮ ಡೆತ್ ಆಯ್ರು. ಓಲಿ ಪುತ್ತೂರು ಒಲ್ಪೆಂದು ಗೊತ್ತುಜ್ಜಿ ಪ್ರೀತಮ್. ಸೌಮ್ಯ ಓವು ಹಾಸ್ಪಿಟಲ್ ಬಂದಾಂಡಲ ಗೊತ್ತುಂಡ ಹಾಸ್ಪಿಟಲ್ ಓವು ಬಂದಾಂಡಲ ಗೊತ್ತುಂಡ ಅವು ಅಂಡಲ ಬಂದ. ಟುಗೆದರ್ ಲೈವ್ ಪಾಡ್ಲೆ ಯಾರು ಬತ್ತು ಪಾತ್ರ ಈ ಸಿಚುವೇಶನ್ ಆರು ಎಂಚ ಪಾತಿರು ಕಿರಣನ್ನ ಬೊಡ್ಚೆ ಅಂತ ತೋಜು ಯಾರು ಒಂಚೂರು ಒಂದಾವಡು ಸರಿ ಆಪಿರ ಇತ್ತ ಬೇಜಾರ್ನ ತಡೆ ತೊಂಡ್ರೆ ಆಪ್ಜವ ನಮಕ್ಕಲ ಆಗ್ತದೆ. ಓಕೆ ಯಾನ್ಲ ಲೈವ್ ಎಂಡ್ ಮಲ್ಪ ಅವೇ ಕಿರಣ್ ಅಣ್ಣ ಥ್ಯಾಂಕ್ ಯು, ಪ್ರೀತಮ್ ಥ್ಯಾಂಕ್ ಯು, ಆರ್ ಡಿ ಅಣ್ಣ
ಅಂಚನೆ ಇವರು ಸೌಮ್ಯ, ಹರಿಣಿ ಅಕ್ಕ, ಮಂಜು ಅಕ್ಕ, ಹೇಮಂತು, ನೂರ್ ಲಡ್ಡು, ಎಲ್ರಿಗೂ ಥ್ಯಾಂಕ್ ಯು ಆಯಿತಾ. ಪ್ರೀತಿ ಅಕ್ಕ, ಎಲ್ಲರೂ ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು. ಹಾಗೆ ಎಲ್ಲರೂ ಬಾಯಿ ಒಂದು ಹೇಳಿಬಿಡಿ, ನಾನು ಹೊರಡ್ತೇನೆ.